ಹಾಯ್ ಫ್ರೆಂಡ್ಸ್, ಯಾನ್ ನಿಕಲ್ ನಮ್ಮ ಅಶ್ವಿನ್ ಕಯ್ಯ. ಯಾನ್ ಬೊಕ್ಕ ಎನ್ನ ಫ್ರೆಂಡ್ಸ್ ಕಾಲೇಜಿಗೆ ಓದ್ ಬರ್ತೀನಿ. ಕಾಲೇಜಿಗೆ ಬಂಡ ಮಾರ್ಕ್ಸ್ ಕಾರ್ಡ್ ದೆಪ್ಪೆರೆ. ಇಂದ ತೂಪಾವಡಿಗೆ ರಡ್ಡ್ ಜನ ಉಳ್ಳೇರು. ಮಲ್ಲ ಮಲ್ಲ ಪಡ್ಪಿನಾಗಲು ಪಾಸ್ ಆತೇರು. ಅಂಚ ಈತ ಪೋದು ಬರ್ತೀನಿ. ಅಲ್ಪ ಮಸ್ತ್ ಗರ್ಲ್ಸ್ ಮತ್ತೆ ಇತ್ತೇರು. ಅಂಚ ತೂದುಲ ಬರ್ತೀನಿ. ಅವ್ನು ಇದ್ದೇನೆ ಮಾಡಿನಿ ಅವಳು. ಹಾಂ, ಅಕ್ಲೇನು ಡೈರೆಕ್ಟ್ ಅದು ಇಜ್ಜಿ ಇಜ್ಜಿ ಇಜ್ಜಿ, ಅಂಚತ್ತು ಅಂಚತ್ತು. ಅಕ್ಲೇನು ಡೈರೆಕ್ಟ್ ಅದು ತೂಯರ ಆಪುಜಿ. ನಮ್ಮ ಇಂಚ ಸೈಡ್ ತೂಪಿನಿ. ಡೈರೆಕ್ಟ್ ತುಂಡ ಬರಿಯದಿ ಬೊಕ್ಕ ಅಕ್ಲು ದಾದ ಬದ ಬೊಬ್ಬೆ ಆಟ. ಅಕುಲ್ಲ ಅಂಚೆನೆ ಜೂನಿಯರ್ಸ್ ಅಂತ ಬಂದಿತ್ತೀನಿ, ಬಾಯ್ಸ್ ಬೊಕ್ಕ ದಾದ ಅವಳ ಅಂದು ಜೂನಿಯರ್ಸ್ ಲೈನ್ ಪಾಡ್ಬೇಕು ಅಂದು. ಅಕ್ಲು ಡೈರೆಕ್ಟ್ ತೂಪುಜೇರು. ಅವೊಂಜಿ ಕ್ರೋಸ್ ಕಣ್ಣ ಇಂಚ ತೂಪಿನಿ. ಅಂದಂದು ಆಕಳ ಮತ್ತೆ ನಂಬೊಡ್ಚ ಅವ. ಆಕಳ ದದ ಮಾತ ಲಾಟ್.